ఇంకొంచెం ఏంజిన పందిరు బెన్నెలుబు ఇట్లా పడుతున్నా అంట వ్లాగ్ ತೂತಾರೇನ ಅವು ಮಾತ್ರ ತೂತೀನಿ ಯಾನ್ ಏತ್ ಬೇಲ ಅನ್ಪ ತೂತಾರ ಇಂಗ್ಲಿಷ್ ದಾರ್ ವಾಟ್ ಈಸ್ ಮೇಕಪ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನ್ನು ಶೂಟ್ ಒಂದಿತ್ತು ನಾನು ಎಲ್ಲ ಶೂಟು ಲೈಕ್ ಡ್ರೆಸ್ ಪೂರ ರೆಡಿ ಮಂತೊಂದಿತ್ತೆ ಆಯ್ತು ಓಕೆ ನಾನು ABC ಜ್ಯೂಸ್ ಮಾಡ್ಬೋಡು ನಿನ್ನೆ ಇನ್ನು ವೀಡಿಯೋ ತೀಯ A ಫಾರ್ ಆ್ಯಪಲ್, B ಫಾರ್ ಬೀಟ್ರೂಟ್, C ಫಾರ್ ಕ್ಯಾರೆಟ್ ಏನು ಚಾಪು ತೂಕ ಫಸ್ಟ್ ಟೈಮ್ ಟ್ರೈ ಮಾಡ್ಪುನಿ ತೂಕ ಏನು ಚಾಪು ಬಂತು ಎಲ್ಲ ಡ್ರೆಸ್ ಮತ್ತೆ ರೆಡಿ ಮಾಡ್ತಿದ್ದೆ ಗೈಸ್ A ಫಾರ್ ಆ್ಯಪಲ್, B ಫಾರ್ ಬೀಟ್ರೂಟ್, C ಫಾರ್ ಕ್ಯಾರೆಟ್ నేను ಕಟ್ ಮಾಡ್ಬೋದು ಶೂಟ್ ಗೈಸ್ ಆ್ಯಪಲ್ ಬೀಟ್ರೂಟು ಕ್ಯಾರೆಟ್ ಮೂರ್ತು ಮಿಕ್ಸಿ ಪಾಡ್ದೆ ನೆಕ್ ನೀರು ಪಾಡ್ದೆ ಮಿಕ್ಸ್ ಮಾಡ್ಕೊಡ್ದು ಯಾನ್ ಬೇರೆ ಕೊಟ್ಟೊಂದಿಲ್ಲ ಗೈಸ್ ಈ ಜ್ಯೂಸನ್ನು ಮಸ್ತ್ ಜನ ಟ್ರೈ ಮಂದಿರು ಮಸ್ತ್ ಜನ ಫಾಲೋ ಅಪ್ ಮಂತೊಂದಿಲ್ಲೇರು ಸೆಲೆಬ್ರಿಟಿನಾಗ್ಲಿ ಮಾತ ಐಕ್ ಯಾನವ್ರ ಟ್ರೈ ಮಂತ್ಕೊಂಡು ನೀನು ಚಪ್ಪನ್ ತೂಕ ಫಸ್ಟ್ ಎಡ್ಡೆ ಹಾಪು ಚಪ್ಪಂದು ಸ್ಕಿನ್ನಿಗೆ ಪೂರ ಎಡ್ಡೆಗೆ ಅಮ್ಮ ಇಟ್ಟು ಜ್ಯೂಸ್ ಉಂಟು ಬರಲಿ ಬೀಟ್ರೂಟ್ದ ಸಕ್ಕರೆ ಜನ ಚಪ್ಪೆ ಹೆಲ್ದಿ ಆತಾ ಅಂಚ ಆತು ಸ್ವೀಟ್ ಪಂಡ ಚಿಪ್ಯಾವು ಮುಂದೆ ಬಾಡೋಡಿಚಿಂದ ಖರ್ಜೂರ ಒಣ ದ್ರಾಕ್ಷಿ ಮತ್ತು ಸ್ವೀಟ್ ಅವು ಸಕ್ಕರೆ ಬಾಡ್ರಿ ಅಲ್ಲಿ ಸಕ್ಕರೆ ಬೆಲ್ಲ ಅಂಡ್ ಓಕೆ ಸಕ್ಕರೆ ಜಾಸ್ತಿ ತಿನ್ನರ ಬಲ್ಲಿ ಶುಗರ್ ಬಟ್ ಗೈಸ್ ಗುಡ್ ಮಾರ್ನಿಂಗ್ ಶೂಟಿಗೆ ಪಾರದು ನಮ್ಮ ಸ್ಕಿನ್ ಕೇರ್ಲ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಇನಿ ಅಣ್ಣ ಕ್ಯೂರ್ಸ್ಕಿನ್ ದಾಖಲ ಪ್ರಾಡಕ್ಟ್ ಉಂಡು ದಾದ ಪಂಡ ನನ್ನ ಕ್ರಿಸ್ಮಸ್ ಬರೋನುಂಡು ಅಂಚನೆ ಹೊಸ ವರ್ಷ ಬರೋನುಂಡು ಇಂದು ನನ್ನ 2 ಮಂತ್ ನಮಕ್ ಫೆಸ್ಟಿವ್ ಸೀಸನ್ ಈ ಒಂಜಿ ವರ್ಷಡೊಂಜಿ ಬೆಸ್ಟ್ ಆಫ್ ದ ಟೈಮ್ ಉಂದು ಪನ್ನೊಲಿ ಅಂಚನೆ ಇತ್ತೆದ ವಾತಾವರಣ ಮಸ್ತ್ ಎಡ್ಡೆಂಡು ಇತ್ತೆ ವಿಂಟರ್ ಸೀಸನ್ ಈ ಟೈಮ್ ಬರ್ಪಿನಂಚಿನ ಫೆಸ್ಟಿವ್ ಸೀಸನ್ ನಮ್ಮ ಮಸ್ತ್ ಎಂಜಾಯ್ ಮನ್ಪುವ ಈ ಫೆಸ್ಟಿವ್ ಸೀಸನ್ ದೊಟ್ಟಿಗೆ ಎಸ್ಪೆಷಲಿ ಗರ್ಲ್ಸ್ ನಮ್ಮ ಸ್ಕಿನ್ ಕೇರ್ ಆದಿಪ್ಪಡು ಅಂಚನೆ ಹೇರ್ ಕೇರ್ ಆದಿಪ್ಪಡು ಮಸ್ತ್ ಜಾಗೃತಿ ನಮ್ಮ ಕೇರ್ ಮನ್ಪೋಡು ಆಪುಂಡು ಒವ್ವೇ ಟೈಮ್ ಉಡ್ಲಾವಡು ನಮ್ಮ ಸ್ಕಿನ್ ಕೇರ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಯಾನಿತ ಮಸ್ತ್ ಫ್ರೆಂಡ್ಸ್ ನಕ್ಲೇನ್ ಮಾತ ತೂತೆ ರೀಲ್ಸ್ ಆದಿಪ್ಪಡು ಇತ್ತೆ ಸಾಮಾನ್ಯವಾದ ಗರ್ಲ್ಸ್ ಮಾತ ಸ್ಕಿನ್ ಮಸ್ತ್ ಪ್ರಾಬ್ಲಮ್ ಇತ್ತುಂಡ ಗ್ಲೋ ಟ್ರೀಟ್ಮೆಂಟ್ ಫೇಶಿಯಲ್ ಮಲ್ತಂಡ ಕಮ್ಮಿ ಆಪುಂಡು ಪಂದು ಸೆಲೂನ್ ಮಾತ ಪೋಪೆರು ಅವು ಒಂತೆ ದಿನ ಮಾತ್ರ ಆಂಡ ನಿಕ್ಲಿನ ಸ್ಕಿನ್ ಬೊಕ್ಕ ಒಂತೆ ದಿನ ಆನಾಗ ನಾರ್ಮಲ್ ಆಪುಂಡು ಕೆಲವೇರ್ನ ಸ್ಕಿನ್ ಎಡ್ಡೆತ್ತಂಡ ಓಕೆ ದಾದ ಪಂಡ ಕೆಲವು ಸ್ಕಿನ್ ಪ್ರಾಬ್ಲಮ್ಸ್ ಸೆಲೂನ್ಗು ಪೋದು ಸರಿ ಆಪುಂಡು ಪನ್ಪುನ ಪೊಕ್ಕಡೆ ಬಾಕಿ ದೆಕ್ಕಂಡ ಓಕೆ ಅವು ಅಕ್ಲಕ್ಲ ಇಷ್ಟ ಆದಿಪ್ಪುಣಿ ಅನ್ ಪೋರ್ಚಿನ್ ಪನ್ಪುಜಿ ದಾದ ಪಂಡ ಏರ್ನ ಸ್ಕಿನ್ ಪ್ರಾಬ್ಲಮ್ಸ್ ಮಾತ ದಾಲೆಜ್ಜ ಅಕ್ಲ ಅಂಡ ಓಕೆ ಪೋಲಿ ಇತ್ತೆ ಸೆಲೂನ್ಡು ದಾದ ಪಂಡ ನಮ್ಮ ಸ್ಕಿನ್ ಒಂಜಿ 4 ದಿನಕ್ಕೆ ಒಂತೆ ಗ್ಲೋ ತೂಜರಿಗೋಸ್ಕರ ಒಂಜಿ ಎಂಜಿನ ಟ್ರೀಟ್ಮೆಂಟ್ ಕೊರ್ಪೆರ್ ಆತೆ ನಮ್ಮ ಸ್ಕಿನ್ಗೆ ಪರ್ಮನೆಂಟ್ ಆದ ಸೊಲ್ಯೂಷನ್ ತಿಕ್ಕೊಡ ಅಂಡ ನಮ್ಮ ಸ್ಕಿನ್ ಸ್ಪೆಷಲಿಸ್ಟ್ ಡಾಕ್ಟ್ರೇ ನಮ್ಮನ್ ಕೇರ್ ಮನ್ಪೋಡು ನಮಗೆ ಪಲ ಟೆಂಪ್ರರಿ ರಿಸಲ್ಟ್ ತಿಕ್ಕುನಿ ಕೇಪಲ್ ನಮ್ಮ ದುಡ್ಡು ವೇಸ್ಟ್ ಮನ್ಪೆರ ಪ್ಯಾರಬಲ್ಲಿ ನಮಕ್ ಪರ್ಮನೆಂಟ್ ಸೊಲ್ಯೂಷನ್ ತಿಕ್ಕೊಂಡತ ಐಕ್ ನಮ್ಮ ದುಡ್ಡು ಕೊರ್ನಲ ಮಲ್ಲೆಜ್ಜಿ ದಾದ ಅಂಡ ನಮ್ಮ ಸ್ಕಿನ್ ಹೆಲ್ದಿ ಆದಿಪ್ಪುಂಡು ಇತ್ತೆ ಯಾನ್ ಮಸ್ತ್ ಸ್ಕಿನ್ ದ ಪ್ರಾಬ್ಲಮ್ ಇಪ್ಪುಂಡತ ಅಗ್ಲೆಗ್ ಫೇಸ್ ಗ್ಲೋ ಟ್ರೀಟ್ಮೆಂಟ್ ಆದಿಪ್ಪಡು ಫೇಶಿಯಲ್ ಆದಿಪ್ಪಡು ಐನ್ ಮಾತ ಮಂತುಂಡ ಶೋಕ್ ತೋಜೆ ಸರಿ ಆಪುಂಡು ಸ್ಕಿನ್ ಪ್ರಾಬ್ಲಮ್ ಮಾತ ಅಂದ್ ಪೊಕ್ಕಡೆ ಅವು ಯಾನ್ ನಂಬುಜಿ ಯಾನ್ ಇತ್ನೆಟ ಗ್ಲೋ ಟ್ರೀಟ್ಮೆಂಟ್ ಆದಿಪ್ಪಡು ಫೇಶಿಯಲ್ ಆದಿಪ್ಪಡು ಮಂತೀಜಿ ನಿಮುಟ ದಯಪಂಡ ಯಾನ್ ಕ್ಯೂರ್ ಸ್ಕಿನ್ ದಕ್ಲಿನ ಪ್ರಾಡಕ್ಟ್ ಯೂಸ್ ಮಂತೊಂದುಲ್ಲೆ ಮಸ್ತ್ ಟೈಮ್ ದಿಂಚಿ ಯೂಸ್ ಮಂತೊಂದುಲ್ಲೆ ನೆರ್ ದುಂಬುದ ವಿಡಿಯೋಸ್ ಉಲ್ಲೆ ಮಸ್ತ್ ಸರ್ತಿ ನಿಕ್ಲಿ ಕ್ಯೂರ್ ಸ್ಕಿನ್ ದ ಬಗ್ಗೆ ಪಂತೆ ಇಂದು ಎನ್ನ ಕ್ಯೂರ್ ಸ್ಕಿನ್ ಕಿಟ್ ದಾದ ಪಂಡ ಪ್ರಾಪರ್ ಡರ್ಮಲಾಜಿಸ್ಟ್ ಸ್ಕಿನ್ ಸ್ಪೆಷಲಿಸ್ಟ್ ಡಾಕ್ಟ್ರು ಎನ್ನ ಸ್ಕಿನ್ ಅನ್ನು ಚೆಕ್ ಮಾಡ್ತದ್ದು ಎಂಕ್ ಎನ್ನ ಸ್ಕಿನ್ಗೂ ಓ ಸೂಟ್ ಆಪುಂಡು ಆ ಕಿಟ್ಟನ ಹೆಂಗ್ ಕಡ ಕುಡ್ದೇರು ಇಂದು ಎಂಕ್ ಮಸ್ತ್ ಯೂಸ್ಫುಲ್ ಆತಂಡು ಈ ಕಿಟ್ ಮಾತ್ರ ಆತು ಎಂಕೋಸ್ಕರ ಎನ್ನ ಸ್ಕಿನ್ ಕೇರ್ ಮನ್ಪುನಂಚಿನ ಡಾಕ್ಟರ್ ಉಲ್ಲೇರು ಅವು ಏರ್ ಪಂಡ ಡಾಕ್ಟರ್ ಪುನೀತ್ ಸುಭಾಷ್ ಪಂದ್ ಆರು ಮಂತ್ಲಿ ಎನ್ನ ಸ್ಕಿನ್ ಎಂಚೊಂಡು ಇಂಪ್ರೂವ್ ಆತನ ಪಂದು ಚೆಕ್ ಮಂತೊಂದೆಪ್ಪೇರು ಅಂಚೆನೆ ಮಂತ್ಲಿಗೆ ಹೊರ ನಮ್ಮ ಸ್ಕಿನ್ ಚೆಕಪ್ ಮನ್ಪೇರು ಒಂಜಿ ಡೇಟ್ ಕೊಟ್ಟಿಪ್ಪೇರು ಆ ಡೇಟ್ಗೆ ನಮ್ಮ ಅಪಾಯಿಂಟ್ಮೆಂಟ್ ದೆತೊಂದು ನಮ್ಮ ಸ್ಕಿನ್ ದ ಪ್ರಾಬ್ಲಮ್ಸ್ ಆದಿಪ್ಪಡು ನಮ್ಮ ಸ್ಕಿನ್ ಸುಧಾರಣೆ ಆತಂಡ ಅರ್ದು ಬೊಕ್ಕ ಡಯಟ್ ಪ್ಲಾನ್ಸ್ ಪೂರ ಹಾಕ್ಲಿ ಪನ್ಪೇರು ಐತೊಟ್ಟಿಗೆ ಎನ್ನ ಸ್ಕಿನ್ ದುಂಬೆಂಚಿ ಎತ್ತಂಡು ಇತ್ತೆ ಇಂಪ್ರೂವ್ ಆತಂಡ ಎಡ್ಬೊಕ ದಾದಾಂಡಲ ಪ್ರಾಬ್ಲಮ್ಸ್ ಉಂಡ ಸ್ಕಿನ್ ಮಾತ ಬಂದು ಅಕ್ಲೆಂಕು ವಾಯ್ಸ್ ಮೆಸೇಜ್ ಡೆ ಕಡ ಪುಡ್ದೇರು ಇತ್ತೆ ಈರ್ನ ಸ್ಕಿನ್ ಮಸ್ತ್ ಸುಧಾರಣೆ ಆತಂಡು
ದುಂಬೆನ ಸ್ಕಿನ್ ಎಂಚೇತನ್ ಪಂದ್ಯ ಸೈಡ್ ಪಾಡು ತೂಲೆ ದುಂಬು ಮತ್ತೆ ಪಿಂಪಲ್ ಮಾರ್ಕ್ಸ್ ಇತ್ತಂಡು ಇತ್ತೆ ಕಮ್ಮಿ ಆತಂಡು ಇಂಪ್ರೂವ್ ಆತಂಡು ಸ್ಕಿನ್ ಪಂದು ಡಾಕ್ಟರ್ ಹಿಂಗೆ ಪಂತೇರು ಯಾನ್ ಕ್ಯೂರ್ಸ್ಕಿನ್ ದಾಕ್ಲ ಪ್ರಾಡಕ್ಟ್ ಯೂಸ್ ಮಾಡ್ಪರೆ ಸ್ಟಾರ್ಟ್ ಮಂತು ಮಸ್ತ್ ಟೈಮ್ ಆತಂಡು ಐಡ್ ಬೊಕ್ಕ ಎನ್ನ ಸ್ಕಿನ್ ಮಸ್ತ್ ಇಂಪ್ರೂವ್ ಆತಂಡು ದಾದ ಪಂಡ ಯಾನ್ ದುಂಬು ಕೋಡೆ ಎನ್ನ ಸ್ಕಿನ್ ಚೆಕ್ ಮಂತಿತ್ತೆ ಅವಾಗ ಎಂಕ್ ದಾದ ಪಂತೇರು ಪಂದ್ಯ ಸೈಡ್ ಪಾಡ್ವೆ ತೂಲೆ ಎನ್ನ ಸ್ಕಿನ್ ಅನಾಲಿಸಿಸ್ ಪಾಡ್ವೆ ನಿಗ್ಲೆ ತೂವಲಿ ಎನ್ನ ಸ್ಕಿನ್ ಒಂದು 6 ಮಂತ್ ಎನ್ನ ಸ್ಕಿನ್ ಪ್ರಾಬ್ಲಮ್ಸ್ ದಾದ ಇತ್ತು ನಾವು ಮಾತ ಕಮ್ಮಿ ಆತಂಡು ಈ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಎಡ್ಡೆ ವರ್ಕ್ ಮನ್ಪುಂಡು ಅಂಚನೆ ನಮ್ಮ ಎಂಚ ಮೇಂಟೈನ್ ಮಂತೊಂದು ಪೋಪ ಸ್ಕಿನ್ ನಂಚ ಕ್ಯೂರ್ ಸ್ಕಿನ್ ದ ಪ್ರಾಡಕ್ಟ್ ಸರಿಯಾದ ಯೂಸ್ ಮನ್ಪುಡು ಅಂಚನೆ ಕ್ಯೂರ್ ಸ್ಕಿನ್ ದ ಪ್ರಾಡಕ್ಟ್ ನಮ್ಮ ಫೇಸ್ ಗಾಂಡ ನಮ್ಮ ಉಲೈಡ್ದು ಪಂಡ ಫುಡ್ ನಮ್ಮ ದೇತೋನ್ನಲ್ಲ ಎಡ್ಡೆ ಫುಡ್ ದೇತೋನೋಡು ಇದು ನಮ್ಮ ಒಟ್ಟಾರೆ ಫುಡ್ ಮಾತ್ರ ತಿನ್ನೊಂದಿತ್ತುಂಡ ಪಿಗ್ಮೆಂಟೇಷನ್ ಆದಿಪ್ಪಡು ಆಕ್ನೆ ಆದಿಪ್ಪಡು ಡಾರ್ಕ್ ಸ್ಪಾಟ್ಸ್ ಇಂಚನೆ ಸ್ಕಿನ್ ಪ್ರಾಬ್ಲಮ್ಸ್ ಮಾತ್ರ ಸ್ಟಾರ್ಟ್ ಆಪ್ನತ ಅದಕ್ಕೋಸ್ಕರ ನಮ್ಮ ಬಾಡಿಗ್ಲ ನಮ್ಮ ಎಡ್ಡೆ ಫುಡ್ ತಿನ್ನೋಡು ಫ್ರೂಟ್ಸ್ ಮಸ್ತ್ ಎಡ್ಡೆ ಕ್ಯಾಟಗರಿ ಲೆಕ್ಕ ಫುಡ್ ಮಾತ್ರ ನಮ್ಮ ತಿನ್ನೊಂದಿಪ್ಪೋಡು ನಮಕ್ ಮಾತಲ್ಲ ಡಾಕ್ಟರ್ ರೆಕಮೆಂಡ್ ಮನ್ಪೇರು ಅವಳ ಫುಲ್ ಫ್ರೀ ಆಫ್ ಕಾಸ್ಟ್ ಆನ್ಲೈನ್ ಕನ್ಸಲ್ಟೇಷನ್ ಆದಿಪ್ಪಡು ಡಯಟ್ ಪ್ಲಾನ್ಸ್ ಆದಿಪ್ಪಡು ಅಂಚನೆ ನಮ್ಮ ಡಾಕ್ಟರ್ ದಂಡಲ ಪಾತೆರೋಡಿತ್ತುಂಡ ಫುಲ್ ನಮಕ್ ಫ್ರೀ ಆಫ್ ಕಾಸ್ಟ್ ಪ್ರಾಡಕ್ಟ್ ದುಡ್ಡು ಮಾತ್ರ ಕೊರಡಯ ಅವನು ನಮ್ಮ ಎಂಕಂತೂ ಕ್ಯೂರ್ ಸ್ಕಿನ್ ದಾಕ್ಲ ಪ್ರಾಡಕ್ಟ್ ಆದಿಪ್ಪಡು ಅಕ್ಲ ಕನ್ಸಲ್ಟೇಷನ್ ಆದಿಪ್ಪಡು ಅಕ್ಲ ಕೇರ್ ಆದಿಪ್ಪಡು ಮಸ್ತ್ ಇಷ್ಟ ಅಂಡ್ ದಾದಪಣ ನಮ್ಮ ಔಟ್ಸೈಡ್ ಟ್ರೀಟ್ಮೆಂಟ್ ತೊಂಡ ನಮ್ಮ ಗಡಿ ಪೋಪುನು ಟೈಮ್ ವೇಸ್ಟ್ ಅಂಚನೆ ಇಂದು ಆಂಡ ನಮಕ್ ಇಲ್ಲಡೆಕುಲೊಂದು ಡಾಕ್ಟರ್ ನಮಗೋಸ್ಕರ ಕೇರ್ ಮಂತದು ನಮ್ಮ ಪ್ರಾಬ್ಲಮ್ಸ್ ದಾದುಂಡ ಈಗ ಮಾತ್ರ ಸೊಲ್ಯೂಷನ್ ಕೊರ್ಪೇರು ಕೆಲವೇರ್ನ ಸ್ಕಿನ್ ಮಾತ್ರ ತೂತೆಯಾನು ಮಸ್ತ್ ಪ್ರಾಬ್ಲಮ್ಸ್ ಇಪ್ಪುಡು ನಿಕ್ಲ ಸ್ಕಿನ್ಗೆ ಪರ್ಮನೆಂಟ್ ಸೊಲ್ಯೂಷನ್ ಬೋಡಾಂಡ ನಿಕ್ಲ ಒರ ಕ್ಯೂರ್ ಸ್ಕಿನ್ ಡಾಕ್ಟರ್ನವರ ಕನ್ಸಲ್ಟ್ ಮಲ್ಪಲೆ ಯಾನ್ ನಿಕ್ಲೆ ಮಸ್ತ್ ವ್ಲಾಗ್ ಪಂತೆ ಅಂಚನೆ ಯಾನ್ ಕ್ಯೂರ್ ಸ್ಕಿನ್ ದಾಕ್ಲ ಪ್ರಾಡಕ್ಟ್ ಇಲ್ಲ ಟ್ರೈ ಮಂದೆ ಮಸ್ತ್ ಟೈಮ್ ದಿಂಚಿ ನಿಕ್ಲ ತೂಂದಿತ್ತಾರು ನಿಕ್ಲ ಸ್ಕಿನ್ ಮಸ್ತ್ ಪ್ರಾಬ್ಲಮ್ಸ್ ಇತ್ತನ ನಿಕ್ಲ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ನವರ ಟ್ರೈ ಮನ್ಪೊಲಿ ಒಂಜಿ 5 ಮಂತ್ಸ್ ನಿಕ್ಲ ಸ್ಕಿನ್ ಎಲ್ಲ ಚೇಂಜಸ್ ಆಪುಂಡು ನಮ್ಮ ಸ್ಕಿನ್ ಒಂಜಿ ಬಿಗ್ ಚೇಂಜೇ ಆಪುಂಡು ಪನೊಲಿ ಕ್ಯೂರ್ ಸ್ಕಿನ್ ದಾಕ್ಲಿನ ಪ್ರಾಡಕ್ಟ್ ಎಂಚೆ ಯೂಸ್ ಮನ್ಪೋಡು ಪಂಡ್ ಕ್ಯೂರ್ ಸ್ಕಿನ್ ಆ್ಯಪ್ ಕೊರ್ದಿಪ್ಪೇರು ಮಾರ್ನಿಂಗ್ ಬುಕ್ಕ ನೈಟ್ ಫಸ್ಟ್ ಫೇಸ್ ವಾಶ್ ಮಲ್ಪೋಡು ಅದು ಬುಕ್ಕ ಜೆಲ್ ಯೂಸ್ ಮನ್ಪುಡು ಐದು ಬುಕ್ಕ ಎನ್ನ ಸ್ಕಿನ್ ದಾದ ಸೂಟ್ ಹಾಕೊಂಡು ಎನ್ನ ಸ್ಕಿನ್ ದಾದ ಪ್ರಾಬ್ಲಮ್ಸ್ ಉಂಡು ಅದಕ್ಕೋಸ್ಕರ ಈ ಕಿಟ್ ಕೊಡ್ತೀನಿ ಯಾನ್ ಡಾಕ್ಟರ್ ಎಂಚ ಪಂತೇರು ಅಂಚೆನೆ ಯೂಸ್ ಮಂತೊಂದಿಲ್ಲ ಅಂಚೆನೆ ಈ ಆ್ಯಪ್ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಪಿನ್ ಮಂತಿಪ್ಪೆ ಅಲ್ಪ ಪೋದ್ ನಿಕ್ಲಿ ಡೌನ್ಲೋಡ್ ಮಲ್ಪೊಲಿ ಅಂಚೆನೆ ಈ ಕಿಟ್ ನಿಕ್ಲೆಗೊಲ್ಲ ಬೋರ್ಡ್ ಇತ್ತಂಡ ಸ್ಪೆಷಲ್ ಆಫರ್ ಅಪ್ಲಿಕೇಬಲ್ ಆಪುಂಡು ಅವಳ ಫಸ್ಟ್ 100 ಸಬ್ಸ್ಕ್ರೈಬರ್ಸ್ ಮಾತ್ರ ಏರ್ ಈ ಕಿಟ್ಟಿನ ರಂಜಿತಾ 300 ಕೂಪನ್ ಕೋಡ್ ಯೂಸ್ ಮಂತದ್ದೇತನ್ವರ ಅಗ್ಲಿಗೆ ಈ ಸ್ಪೆಷಲ್ ಆಫರ್ ಅಪ್ಲೈ ಆಪುಂಡು ಅಂಚನೆ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬೊಕ್ಕ ಕಮೆಂಟ್ ಸೆಕ್ಷನ್ ಕೊರ್ದಿಪ್ಪೆ ಬರ ಚೆಕ್ ಮನ್ಪ್ಲೆ ಇನ್ನು ಬಲ್ಪಗೆ ಶೂಟ್ ಅಂದ್ರೆ ಇನ್ನು ಒಂಚೂರು ಗ್ರ್ಯಾಂಡ್ ಅದು ರೆಡಿ ಯಾರ ಬಂತೀರಿ ಫಂಕ್ಷನ್ ಪೋಪುನ ಒಂಜಿ ಶೂಟು ಅಂಚ ಮತ್ತೆ ರೆಡಿ ಆಯ್ತು ಒಟ್ಟಾರೆ ಡ್ರೆಸ್ ಪೂಜೆ ಪಾಡ್ದು ನಂಗೆ ಬಾಕಿದ ಟೈಟ್ ಮಲವಲ್ಲ ಡ್ರೆಸ್ ಮಲವಲ್ಲ ಡ್ರೆಸ್ ನಾವು ಪಾಡು ಜದ ಅವಲೇ ಗೋಡ್ರಿಜಿಡು ఆయన పాడు ఎవరు ఆపండా వంచి దిక్కున అయినా పాడు నువ్వు సయ్యాడు డ్రెస్ పాడండి అవి మేకప్ మనిపిరు అవి ఇంకా ఆపచ్చు అంత రాతోజు ಅಬ್ಬಾ ಅಚ್ಚು ನಾನು ಅವಳು ತಿಕ್ಕೊನಿಕೆ ಬೇಗ ಎತ್ತೋಡಿಗೆ ಏನಾರ್ದು ಆಪುಚ್ಚು ಬೇಗ ಏತು ದೂರ ಉಂಡು ಮೂಜಿ ಬಸ್ಸಲ್ಲಿ ಪೋಡಿಯಾ ಬೇಗ ತೊಡ 5 ಗಂಟೆ ಹಾಕಿರ್ಬೋದು ಗೈಸ್ ಬರ್ತಿದ್ದಿಲ್ಲ ಮೇಕಪ್ ಆಂಡ್ ಶಾಲೆಡಿಲ್ಲ ಇಂತು ಗಂಜಿ ಶೂಟ್ ಲೇಟ್ ಆನೆ ಮನ್ನಾಗ ಶೂಟ್ ಮಂತ್ ಬಂದಿಲ್ಲ ಬಲೆ ಹೋಯ್ ಕಡ್ಡೆಟ್ಲ ಮತ್ತೆ ವಿನ್ನಿಲ್ಲ ಅಜ್ಜುಲ ಚಂದ ಇತ್ತು ಲಾಸ್ಟ್ ಚಾನ್ಸ್ ಈಗ ನೀನು ಚಂದ ಬಂದ್ರೆ ನೀವೇನು ಕೂತರೆ ಹಾಯ್ ನೂರಾನಿ ರೈಸ್ ದ ರೆಡ್ ಇಂಕೊಂಜಿ ಎಂಜಿನ ಪಂದಿರು ಬೆನ್ನೆಲುಬು ಶೂಟ್ ಅವನುಂಡು ఇప్పుడు మాతో ఉండత క్లాసుడు టీచర్ ఇచ్చారని పూరా నీడుకొండలేదు అసలు ఇంట్లో ఎంచిన అనుకుంటుంది ఇట్లా పడుకున్నా అండ అవలు పడుకుంటూ ఉంటుంది పూరా క్లాసుడు వెళ్ళారు ಬೇರೆ ಬಣ್ಣಗನೆ ನೆರೊಂದಿಲ್ಲೇರು ಎಂಚ ಡೈಲಾಗ್ ತೊಂದು ಬೈದಾನ ಇದನ್ನು ಬಡಿಪದಿಪ್ಪಾರು ನಿಖಿಲನ್ನು ನಮ್ಮ ಏನಿತ್ತ ಹೀರೋ ಇಲ್ಲೇ
ಎಲ್ಲಿ ಹೋಲ್ 10th ಗೊತ್ತಾಗ್ತದೆ ಕಮೆಂಟ್ ಮಾಡಿ 8ನೇ ಕ್ಲಾಸ್ ನಾನು 2ನೇ ಮನ ಹುಟ್ಟು ಈರು ಬಿಡ್ತಿನ ಮೇಕಪ್ನ ಮಂದರ ಬಾಲೆ ಅಂತ ಎಂಚ ಅವನುಂಡು ಏನ್ ಫಸ್ಟ್ ಟೈಮ್ ಗುಲ್ಲು ನಿಂಚಿನ ಗಾಡಿ ದೂರ ಹೋಗ್ಪನಿ ಪಪ್ಪ ಹಾ ಆವು తెచ్చుకోండుల ఆల్ కెమెరా ఉండు ಸಾಲಡ್ ನಸ್ ಬೋಡಿ ಯಾನ ಅಡಿಗೆ ಬೋಡಿ ಇಂಚ ಫುಲ್ ಲಾಗಡ್ ಬಿತ್ತು ಮೂಡ್ ಮಾತಾಡ ಅವ ಮಿತ ಲೈಟ್ ಮಾಡ್ತಾರಾ ಫೋನ್ ಏನೋ ಬಿಸ್ನೆಸ್ ಫೋನ್ ಮಾಡ್ಲೆ ಏರಿ ನೇರ್ತ ಲಾಗ್ ಬರ್ತದೆ ಅವ್ನು ನೇರ್ತೇರಿತ್ತು ಏನಾರು ಒಂದಂತೆ ಬ್ಲಾಗ್ ಏನು ಬ್ಲಾಗ್ ಮಂತಂದೆ ಬರ್ಪನಂತ ಇಲ್ಲ ಆಗುತ್ತೆ ಸೆಟ್ ಆവുന്നില്ല ಸೆಟ್ मेरे इंक iPhone 15 Pro Max दित करपेरके आता मालत करपे नहीं ये ना डायलॉग पन्ने ओ मंगनकुले इंक फस्ट डायलॉग मंगनकुले मंगनकुले ಇದೆ ನಿಕೇಗೆ ಬಂದ್ಪುನೆ ಮಂಗನಕುಲೆ ಎಂಚ చెప్పది ಇರೆಗ್ ವನಸನ್ ಕಂದಾಪುಂಡ ಶಾಲೆಡ್ ಮಾತ ವನಸನ್ ಒಂದರ್ಲೇರ್ ಆಂಡಲ ಎಂಕ್ ಒಂಜಿ ಬೇಜಾರಾಪುಂಡ ಒಂಜಿ ಬೋರ್ಡಗೆ ಎಂಜರತೆ ಅತಿ ಎನಡಗೆ ಎಂಜರತ ಬೋರ್ಡ ಬಾಲೆ ವನಸನ್ನೆ ಒಂಜಿ ಬೋರ್ಡಗೆ ಅವನ ಒಂಜಿ ರಂಜಿತಕ್ಕ ಒಂಜಿ ಬೋರ್ಡಗೆ ಎಂಜಿ ಬೋರ್ಡ ಮಸ್ತ್ ಬೇಜಾರದ ವಿಷಯ ದಾದ ಒಂದ್ ನಿಕ್ಲೆ ಎಂಕ್ ಬೇಜಾರ ಅವಡಿ ಇರೆಗ್ ದೈ ಬೇಜಾರ ಬೇಜಾರ ಈರ್ ಬಂಡರದ ಬಕ್ಕಲ ಬಡ ಒಂದುಂಡ ವೆಜ್ ಇಜ್ಜಿ ನಾನ್ ವೆಜ್ ಎಂಕ್ ಬಡ ಒಂದುಂಡು ಸತ್ಯನ ಜೋಕೆ ಮಾತ ವನಸನ್ ತನಶನ್ನ ಈ ದಾದಿ ಬಡ ಒಂದುಂಡು ಇಂಕು ಬರ್ತೀನಿ ಲೇಟ್ ಎಲ್ಲೆಲ್ಲ ತೊಂಬರ್ರೆ ಬರೋಡು ಗ್ಯಾರಂಟಿ ಹಲೋ ಗಟ್ಟಿ ಟೀಚರ್ ಆಗಿರಾರು ಟೀಚರ್ ಇದ್ದಾರೆ ಅಲ್ಲಿ ರಂಜಿತ ಗೌಡ ಥ್ಯಾಂಕ್ ಯು ಕ್ಲಾಸಿಗೆ ಹೋಗಲ್ಲ ಫೋಟೋ ಅಲ್ಲ ವಿಡಿಯೋ ಹಾಯ್ ಬಾಯ್ ರೈಸ್ 3 ಗಂಟೆ ಅಂಡ್ ನನ್ನೆಲ್ಲ ಶೂಟು ಫುಲ್ ಆತೀಚ್ ಈರೇ ಲೇಟ್ ಮಂತಿ ಫುಲ್ಲು ಜೋಕುಲು ಲೇಟ್ ಡ್ರೈವರ್ ಮಾಡ್ತೀವಿ ಡ್ರೈವರ್ 2 ಲೆವೆಲ್ ಫುಲ್ 2 ಒಂದು ಲೆವೆಲ್ ಬಾಯ್ ಬಾಯ್ ಬಕ ಬರ್ತಾ ಅವನ ಸಾಧು ಬಾಯ್ ಕೈಸೆ ಅಂಕಲ್ ಅವನ ಸಾಧ್ ಬರ್ತಾ ಆಯ್ತು ಬಕ ನನ್ನ ಹಾಲ್ಡ್ ಶೂಟ್ 3 ಗಂಟೆಗೆ ಒನಸ್ ಅದೇ ಎಲ್ಲರೂ ದೇವರಿಗೆ ಹಿರಿಮೆಯಾಗಲಿ ಎಲ್ಲವೂ ದೇವರಿಗೆ ಹಿರಿಮೆಯಾಗಲಿ ಯಾನೊಂದು ಬರೆದು ಬೋಡ ಮೊದಲು ಪ್ರತಿ ತಪ್ಪಿಗೂ ಕ್ಷಮೆ ಎನ್ನುವುದಿದೆ ఇది సక్కతుంది వ్యూ ಮೊಬೈಲ್ ಬೂರಂತ ವ್ಯೂಗೆ ಸಣ್ಣ ಗಾಳಿ ಸುಕ್ಕು ಅಂಚವನೋಡ ಅಂಡ ಇಂಕ್ಲ ಅಲ್ಪ ಹಳ್ಳಿ ಫುಲ್ಲು ನಮ್ಮನೆ ಇರತ್ತ ಸಿದ್ದಕಟ್ಟೆ ಈಗ ಸಿದ್ದಕಟ್ಟೆ ಅಜ್ಜಿ ಇಲ್ಲತ್ತ ಏನಿಲ್ಲತ್ತ ಅಜ್ಜಿ ಇಲ್ಲಡೆ ಬಂದ್ರೆ 2 ವರ್ಷ ಆಣಿಯೇ ಇಂಗ್ಲಿಷ್ ದಾರ್ ವಾಟ್ ಈಸ್ ಮೇಕಪ್ ಮೇಕಪ್ ಇಸ್ ಫೌಂಡೇಶನ್ ಬುಕ್ಕ ಪೌಡರ್ ಐಲೈನರ್ ಏ ಪ್ರೊಡ್ಯೂಸರ್ ಒಳ್ಳೆಯರು ಸೌಮ್ಯಕ್ಕ ಇವರು ಮನೆಯಲ್ಲಿ ಎಲ್ಲ ಸ್ಕ್ರಿಪ್ಟ್ ಓದುದಿಲ್ಲ ಈಗ ಬಂದಿಲ್ಲಿ ಮತ್ತೆ ತಪ್ಪು ಓದುದು
ರಾಂಗ್ ಮನ್ಪುನಿ ಬೇರೆ ಬರ್ಪಿನಿ ಲೇಟ್ ಬೊಕ್ಕ ಇಲ್ಲಡ್ ಬಂದ್ಬಿನಿ ಇಲ್ಲಡ್ ಬೊರೇರುಂಡು ಅಂದ್ ಬೋಡಿತ ನೇನ ವ್ಯೂವರ್ಸ್ ದ ಕೇಳಿ ಏತ್ ಬೇರೆಂಡು ನಿಂಕು ಈ ವ್ಲಾಗ್ ತೂತಾರೆ ಎನ್ನ ತೂತೆ ಕಬಾಬ್ ಮಾಡ್ಬಿಡು ಅವ ಮಾತ್ರ ತೂತೀನಿ ಯಾನ್ ಏತ್ ಬೇಲೆ ಅನ್ಪ ತೂತಾರ ಓಲ್ ಬಜ್ಜೆ ಬಿಚ್ಚಿನ ಅಮ್ಮೇರ್ಗು ಬಂದ್ರೆ ಅನ್ಪೇನೆ ಯಾವ ನೇ ತುಲೆ ಬೋರಿದು ಪೇರ್ಕಂತ ಇವಕ್ಕೆ ಯಾನ್ ಬರ್ಪುನಿ ಶೂಟುಗು ಕಜಿಪ್ ಮಂತದು ಅಡ್ಡೆ ಮಂತದು ಬಲ್ಪುಗು ಒಕ್ಕಡೆ ಎತ್ತು ಸತ್ಯ ರಶ್ ಇತ್ತಿನ ಬಸ್ ಆಪುಜಿ ರಶ್ ಇತ್ತಿನ ಟೆನ್ಷನ್ ಆರ್ಪುನಿ ಆಯ್ ಬರ್ತಾರೆ ಬಿಡ್ಪುಜಿ ಬಸ್ ಸಿಕೆ ಸರ್ ಪಪ್ಪಲ್ಲೇರು ಪಪ್ಪ ಸರ್ ಹಾಯ್ ಸರ್ ಹಾಯ್ ಈಗ ನಾ ನೆಕ್ಸ್ಟ್ ದ ಮೂವಿ ಅವು ಮಿಸ್ಟರ್ ಮದಿಮೈ ಯಾನೊಂಜಿ ರೀಲ್ ಮಂತಿತ್ತೆ ಓಕೆ ನಾನು ಮೂವಿ ತೂವೇರೆ ಬರ್ರೆ ಬಂತೀರಿ ಮಸ್ತ್ ಜನ ವೆರಿ ಗುಡ್ ಎಂಕ ಹೋಗುತ್ತಿದ್ದಾನೆ ಬಲೆ ಆವ ಸರಿ ಬರ್ತೀನಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಮಚ್ ಐಜೆ ಮೇಕಪ್ ಎಂಗ್ ನಾಲರೆಕ್ ಪೋಡು ಪಕ್ಕ ಮನ್ಪೋಡು ಅವೇ ಸ್ಕ್ರಿಪ್ಟ್ ಮತ ಬೈದಿನ ಲೇಟ್ ಯಾನ್ ಬೇಗ ಬೈದುಂಡಲ್ಲ ಬೇಗ ಆತಂತ ತೇಪಂಡ 2 ಸರ್ ಲೇಟ್ ಬೈದಿ ಕ್ಯಾಮರಾದ ಚೇಂಜ್ ಅಯ್ಯರು ಬ್ಯಾಗ್ ಇಡು ಇದು ಸೆಲ್ಫಿ ತೆಗೆದು ಬರ್ರಿ ಅಡ್ಜಸ್ಟ್ ಮಾಡ್ತೀರಾ ತೋಜಿಜಿ ಕತ್ತಲ್ ತೋಜಿ ಲೈಟ್ ಮಾಡ್ಬಿಡಾಗ್ತೈತೆ ಒಂದು ಸ್ವಲ್ಪ